ಹಾಯ್ ಹೆಲೋ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಹರ್ಷೀಸ್ ಹಾಲಿ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ ಗೈಸ್ ಇನ್ನು ಸಂಡೇ ಎಂಗ್ಲ ಬೇಲೆ ಪೂರ ಆಡಿತ್ತು ತಿಂಡಿ ತಿನ್ನೋಡು ತಿಂಡಿ ದಾತ ಅಂತ ಪಂಡ್ರೆ ಬಲೆ ಗೈಸ್ ತಿಂಡಿ ಕೊನಂತ ತಿಂಡಿ ತಿಂದ್ರೆ ಕುಲ್ದ ತಿಂಡಿ ದಾದ ಪಂಡ ಇಡ್ಲಿ ತಚ್ಮ ಬಲೆ ಇಡ್ಲಿಲ ಒಂದು ಬಟಾಣಿದ ಸಾರು ಶೋಕ್ ಆಗ್ತದೆ ಸಾರು ಶೋಕ್ ಆಗ್ತದೆ ಬಟಾಣಿದ ಸಾರು ಮಕ್ಕ ಇಡ್ಲಿ ಒಂಚೂರು ಸಾಫ್ಟ್ ಆತನು ಮಸ್ತ್ ಮೆತ್ತನೆ ಆಗ್ತದೆ ಸಾರು ಸೋಕ್ ಆಗ್ತದೆ ಪಕ್ಕ ತಿಂದಿಕ್ಕೆ ಹಾಯ್ ಗೈಸ್ ತಿಂಡಿ ಪೂರ ತಿಂದಾಂಡು ಇತ್ತ ನಾನು ಸೋಯ ಸುಕ್ಕ ಮನ್ಪೊಡೊಂದುಲ್ಲೆ ಪಂಡ ಎಂಕ್ಲ ಗೊತ್ತಜಿ ನಾನು ಯೂಟ್ಯೂಬ್ ತೂಯ ಐತೆ ಒಂದು ಡೌನ್ಲೋಡ್ ಮಂತು ವೀಡಿಯೋ ಐನ್ ತೂದ್ ಮನ್ಪೊಡು ಎಂಚಾಪುನ ತುಕ್ಕ ಬಲೆ ಮನ್ಪಕ ಗೈಸ್ ಫಸ್ಟ್ ಇತ್ತೆ ನೀರು ಕೊತ್ತೇನೆ ದಿಯೋಡು ಅದ್ರ ಬೊಕ್ಕ ಸೋಯಾ ಪೌಡರ್ ಇತ್ತೆ ಗೈಸ್ ಇತ್ತು ಒಂಜಿ ಬನಲೆಗ್ ಜೀರಿಗೆ ಒಂಜಿ 2 ಚಮಚ 1/4 kg ಸೋಯಾಗ್ 2 ಚಮಚ ಜೀರಿಗೆ ಬೊಕ್ಕ ಚೆಕ್ಕೆ ಲವಂಗ ಪೂರ ಪಾವಡು ಗರಂ ಮಸಾಲ ಐಟಮ್ಸ್ ಚೆಕ್ಕೆ ಲವಂಗ ಏಲಕ್ಕಿ ಈ ಚೆಕ್ಕೆ ಲವಂಗ ಏಲಕ್ಕಿ ಬೊಕ್ಕ ಒಂದು ಹೀರೆ ಆಯ್ಕೊಂಜಿ ಆಯ್ ಬೊಕ್ಕ ಬಡಿ ಸೋಂಪು ಪಂಡ ಬಡಿ ಸೊಪ್ಪು ಗೊತ್ತುಂಡದ ನಿಕ್ಲೆಗ್ ಅಯ್ನ ಪಾರ್ದು ಮಿಕ್ಸ್ ಮನ್ಪೊಡು ಮಿಕ್ಸ್ ಮನ್ತೊಂದು ಇಪ್ಪುನಂಗ ಬೊಕ್ಕ ನೆಕ್ಕೆ ಎಡ್ಡೆ ಮುಂಚಿ ಪಾವಡು ನಿಕ್ಲೆ ಏತ್ ಬೋರ್ಡ್ ಹಾಕಿ ಪಾಡ್ಲೆ ಒಂಜಿ ಚಮಚ 1/4 kg 2 ಚಮಚ ಎಡ್ಡೆ ಮುಂಚಿ ಪಾವಡು ಹಾಪುಂಡು ಬೊಕ್ಕ ತಾರೈ ಪಾವಡು ತಾರೈ ಪೂರ ಪಾರ್ದು ಸೋಕು ಫ್ರೈ ಮನ್ಪೊಡು ತಾರೈ ಬ್ರೌನ್ ಕಲರ್ ಹಾಪುನ ಮುಟ್ಟ ಫ್ರೈ ಮನ್ಪುಡುತ್ತೆ ತೆನೆಕ್ ಮುಂಚಿ ಪಾವಡು ಎಂಕ್ಲ ಆಲ್ರೆಡಿ ಕಡೆ ಫ್ರೈ ಮಂತದ್ದು ಇದ್ದಿತ್ತ ಅಂಚಾದು ಫ್ರೈ ಆಯ್ ಬೊಕ್ಕ ಸ್ವಲ್ಪ ಫ್ರೈ ಆಯ್ ಬೊಕ್ಕ ಪಾಡೊಂದುಲ್ಲ ಒಂಜಿ ವೇಳೆ ನಿಕ್ಲು ಮುಂಚಿ ಫ್ರೈ ಮಂತಿಜ್ಜಿಂಡ ನೆತ್ತೊಟ್ಟಿಗೆ ಒಟ್ಟಿಗೆ ಫ್ರೈ ಮಂತ್ಕೊಲಿ ಅಂಚ 1/4 kg ಸೋಯಾಗ ಒಂಜಿ 10 ಮುಂಚಿ ಪಾಡೊಂದುಲ್ಲ ಪೀಸ್ ಮಂತದ್ದು ದೆನಿತ್ತೆ ಮಸಾಲನ್ನು ಗ್ರೈಂಡ್ ಮನ್ಪೊಡು ಒಂದೀತೆ ಫ್ರೈ ಆನೈತೆ ಚಪ್ಪಾರ ದೀದ ಬೊಕ್ಕ ಗ್ರೈಂಡ್ ಮನ್ಪುನ ಇತ್ತೆ ಮುಲ್ ಸೋಯಾಬೀನ್ ಇತ್ತೆ ಕೊದ್ದಿದುಂಡು ನೆನಿತ್ತೆ ಅರಿಪರ ದಿಯೋಡು ಅರಿತದು ಪುಂಟುದು ಎತ್ತು ದಿಯೋಡು ಬೊಕ್ಕ ನೆಕ್ಸ್ಟ್ ಮಸಾಲಾಗ ಆ್ಯಡ್ ಮನ್ಪರ ಅಂಚ ಗೈಸ್ ತುಲೆ ಮಸಾಲ ಈ ಕಲರ್ ಆಂಡು ಇತ್ತೆ ನೆನ್ನು ದೆತ್ತದಿಕ್ಕ ಅಲ್ಪ ಇತ್ತೆ ಒಂಚ ಬನ್ನಲ್ ದಿತ್ತೊಂಡ್ಲೆ ಐಕ್ 3 ಟೇಬಲ್ ಸ್ಪೂನ್ ದಾತ ಎಣ್ಣೆ ಪಾವಡು ಮೀಡಿಯಮ್ ಸೈಜ್ದ 3 ಈರುಳ್ಳಿ ಕಟ್ ಮಂತ ಪಾವಡು ಈರುಳ್ಳಿ ಸೋಕು ಫ್ರೈ ಮನ್ಪೊಡು ಬ್ರೌನ್ ಕಲರ್ ಬರ್ಪುನ ಮುಟ್ಟ ಫ್ರೈ ಮನ್ಪೊಡು ಸೋಕು ಈರುಳ್ಳಿ ಬ್ರೌನ್ ಕಲರ್ ಆಂಡು ನೆಕ್ಕಿತ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾವಡಿತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾರ್ದು ಆಯ್ತಾ ಹಸಿ ವಾಸನೆ ಪೋಪುನ ಮುಟ್ಟೆ ಸೋಕು ಫ್ರೈ ಮನ್ಪೊಡು ನೆಕ್ ಮೀಡಿಯಮ್ ಸೈಜ್ 2 ಟೊಮೆಟೊ ಪಾಡ್ಗ ಕಟ್ ಮಾಡ್ತದೆ ಸ್ಮೂತ್ ಆಗಿ ಬಿಟ್ಟು ಫ್ರೈ ಮಾಡ್ಬೋದು ಪೂರ ಮಿಕ್ಸ್ ಒಟ್ಟಿಗೆ ರುಚಿಗೆ ಏನು ಉಪ್ಪು ಬೋಡು ಆತು ಪ್ರಮಾಣದ ಉಪ್ಪು ಪಾಡು ಉಪ್ಪು ಫ್ರೈ ಮಾಡ್ಬೋದು ಬೇಕಾದ್ರೆ ರೆಡಿ ಮಾಡ್ತಿದ್ದ ಮಸಾಲೆ ನೆಕ್ಕಿತ್ತು ಆ್ಯಡ್ ಮಾಡ್ಬೋದು हाँ, 2 ಟೊಮೆಟೊ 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 2 ಟೊ
ಕೊಂತೆ ನೀರು ಪಾಡು ನೀರು ಕಾದ ಬಿಟ್ಟು ಸೋಪು ಕೊತ್ತೇವಡು ತೆನಕ್ಕೆ ಎಕ್ಕಡು ಪುಲಿ ಪಾಡ್ದಿದ್ದೆ ಇಲ್ಲಿ ಕ್ಲೀಜಿಂದ ಮಸಾಲ ಮನ್ಪನಾಗನೆ ಪುಲಿ ಪಾಡೊಲಿ ತೆಂಕ್ ಇತ್ತ ಆ್ಯಡ್ ಮಂತೊಂದುಲ್ಲ ಪುಲಿ ಬೊಕ್ಕ ಬೋಡ ಏತ್ ಬೋಡ ಆತು ಉಪ್ಪು ನೆಯ್ತ ನೀರು ಪಾಡ್ದು ಕೊದ್ದೋಡು ಇಂಚ ಕೊದ್ದೋಡು ಇಂಚ ಕೊದ್ದಿದ ಬೊಕ್ಕ ಏನಕ್ಕೆ ಸೋಯಾಬೀನ್ ಆ್ಯಡ್ ಮಂತ್ ಪಾಡ್ನಾಂಡು ಎಕ್ಕಡು ಬೇಯ್ಪಾದೀತನ ಸೋಯಾಬೀನ್ ಪಾಡ್ನಾಂಡು ನಿಕ್ಕಲು ಸೋಯಾಬೀನ್ ಪಾಡ್ನಾಗ ಇನ್ನು ಪುಂಟುದು ಪಾಡುಡು ನೀರು ಜಾಸ್ತಿ ಇತ್ತನ ಒಂಥರ ಆಪುಂಡು ಅಂಚ ಸೋಯಾನು ಪುಂಟುದು ಪಾಡ್ನಾಂಡು ಗೈಸ್ ಇದು ರೆಡಿ ಆಂಡು ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಲಿಂಬೆ ಪುಂಟಂಡ ನಮ್ಮನ್ನ ಸೋಯಾಬೀನ್ ಗಶಿ ರೆಡಿ. ಹಾಯ್ ಗೈಸ್, ಸೋಯಾಬೀನ್ ಸುಕ್ಕ ರೆಡಿ ಆಂಡು ಸುಕ್ಕ ಅತ್ತ ಇಟ್ಟಿತ್ತಿನ ಸುಕ್ಕ ಎಂಗ್ಲ ಗಶಿ ಆಂಡು ಮಸ್ತ್ ಖಾರ ಆಂಡು ಪೆಪ್ಪರ್ದ ಸ್ಮೆಲ್ ಮಸ್ತ್ ಬರೋದು ಎಂತ ಒಂಥರ ಲಾಂಬುದ ಕಜ್ಪುದಲೆಗೆ ಕಲ್ಲಾಂಬುದ ಕಜ್ಪುದಲೆಗೆ ಕಾಂಡು ಶೋಕ ಆತಂಡು ಚಪಾತಿ ಪರೋಟಕ್ಕೆ ಬರೋ ಶೋಕ ವಂಚಿನ ಕಜ್ಪು ಇತ್ತಿನ ಸುಕ್ಕ ಆತೆ ನಿಕ್ಲು ಸುಕ್ಕ ಮನ್ಪೊಡಂಡ ಮಂಗಳೂರು ರೆಸಿಪಿ ಒಂದು ಯೂಟ್ಯೂಬ್ ಚಾನಲ್ ಉಂಡು ಆರತುದ್ ಮನ್ಪಲೆ ಯಾನ್ ಆರನೇ ತುದ್ ಮನ್ತಿನ ಮಾತ್ರ ಎಂಕ್ಲಾನ ಮಿಸ್ಟೇಕ ನೀರು ಚೂರು ಜಾಸ್ತಿ ಬಾರ್ದು ಗಶಿ ಆಂಡು ಇಂಗ್ಲೆ ಗಶಿ ಬೋಡಿತ್ತು ಅಂಚೆ ಗಶಿ ಮಂತ ಶೋಕಾನಿ ಗೈಸ್ ನಿಕ್ಲು ಸುಕ್ಕ ಬೋಡ ನಾರನೇ ತುದ್ ಮನ್ಪಲೆ ಮಂಗಳೂರು ರೆಸಿಪಿ ಚಾನಲ್ ಸರಿ ಗೈಸ್ ಇತ್ತ ಎಂಕ್ಲಿತ್ತ ಲೆಮನ್ ಜ್ಯೂಸ್ ಮನ್ಪೊಡೊಂದುಲ್ಲ ಖಾರ ಇತ್ತನತೆ ಅಂಚ ಕೋಲ್ಡ್ ಗೈಸ್ ನೀರು ರೆಡಿ ಆದ್ಮೇಲೆ ಈತನಕ್ಕೆ ಲಿಂಬೆಲ್ಲ ಪುಂಟದಲ್ಲ ಅರ್ಧ ಅಂಚ ಒಂಜಿ ಭಾಗೊಂಡ ಇನ್ನಿಂದ ಪುಂಟೊಂದುಲ್ಲ ರಡ್ಡರ ಲಿಂಬೆ ಪಾಡ್ಯ ಲಿಂಬೆ ಜ್ಯೂಸ್ ನಿಕ್ಲೆ ಗೊತ್ತುನದ ಲಿಂಬು ಜ್ಯೂಸ್ ಮನ್ಪರ ಅವೇ ಸಕ್ಕರೆ ಬೊಕ್ಕ ಟೇಸ್ಟ್ಗೆ ತಕ್ಕ ಉಪ್ಪು ಪಾಡ ಮಸ್ತ್ ಶೋಕ್ ಆಪುಂಡು ಅಂಚ ಇತ್ತೆ ಎಡ್ ಮಂತೊಂದುಲ್ಲ ಮಿಕ್ಸ್ ಮಂತೊಂದುಲ್ಲ ಇತ್ತ ಕಸ್ಕಸ್ ಉಂಡು ಬೊಕ್ಕನ ಪಾಯಿನ ಅಂಚ ಕಸ್ಕಸ್ ನೀರು ಪಾರ್ದು ಅವು ಮಲ್ಲಾಯ ಬೊಕ್ಕ ಸರ್ಬತ್ ಪಾಡ್ಕ ಎಸ್ತುಲನೆ ಕ್ಯಾಡ್ ಮಂತ ರೆಡಿ ಆಂಡು ಸರ್ಬತ್ ರೆಡಿ ಆಂಡು ನನ್ನ ಪರ್ಕ ಬಲೆ ಗೈಸ್ ಜ್ಯೂಸ್ ರೆಡಿ ಆಂಡು ಇತ್ತೆ ಪರ್ಕ್ ಮಾತ್ರ ಬಲೆ ಬರ್ಕ ಗೈಸ್ ತುಲೆ ಜ್ಯೂಸ್ ರೆಡಿ ಆಂಡು ಪರ್ದು ಶೋಕಪ್ಪನ ಕಸ್ ಪಾಂಡ ಗಂಟೆ 11 ಗೈಸ್ ಎಂಕ್ಲು ಅಲ್ಲಿ ಟೈಲರ್ ನಡೆ ಪೋಂದಿಲ್ಲ ಮೊರಾನಿ ಮೂಲ ಡ್ರೆಸ್ ಕೊಡ್ದಿತ್ತಿರುತ್ತೆ ಫಿಟ್ಟಿಂಗಿಗೆ ಐನು ಕೊನಾರೆ ಯಾನು ಇನ್ನು ಸಂಡೆ ಕೊನಪ್ಪನ ಅಂದಿತ್ತವ ಡ್ರೆಸ್ನ ಮೊರಾಣಿ ಪಾದತ್ತೆ ಕೊನದತ್ತೆ ಅಂಚಿಟ್ಟು ಪೋಂದಿಲ್ಲ ಮೂಲ ಡ್ರೆಸ್ ಕೊನಾರೆ ಮೋಡಾತಿರು ಬರ್ಸ ಬರ್ಪುಂಡು ತೋಚೋಡು ಅದೇ ಫುಲ್ ಮೋಡಟ್ಟೆ ಕತ್ತಲೇನೆ ಫುಲ್ ಮರೋಣದ ಅಂಚ ಗೈಸ್ ತುಲೆಂಗ್ಲ ಅಲ್ಪ ಪೋದು ಬತ್ತ ಇದೇ ತಂದು ಗಂಟೆ 11:15 ಗಂಟೆ ಎಂಕ್ಲಿ ಸೇಮೆ ದಡ್ಡೆಲ್ಲ ಕೋಗಿಲು ಕೊರಿಯಿರು ಅಂಚ ತಿಂದು ಬರ್ತೀನಿ 11:15 ಗಂಟೆ ಗೈಸ್ ನೆತ್ತ ಗುರ್ತೊಂಡು ಏರೆ ಪೂರ ಗುರ್ತೊಂಡು ಪಲ್ಲೆ ನಿಂತ ಪರ್ತೊಂಡು ಪೋಂತು ಇಂತ ಮುಟ್ಟುನಾಗ ಇಂಚಾಯಿನ ಗಂಗೆ
అయితే పుత్తరు గంగే ఉంది ఒక పరపు నన్నిట్లా తెచ్చు బెంచోండు ఇందే ಇಂಚೊಂಡು ತುಲೆ ದುಂದು ನೆತ್ತ ಇಂಚಿನ ಉಂಡು ಬೊಕ್ಕೊಂಜುಂಟು ಕೆಂಪು ಕಲರ್ದ ನುಗಂಗೆ ಒಂದು ಓಪನ್ ಆದಿಂಚು ನಡ್ತುಂಪುಂಡು ಈತ್ ಮಲ್ಲ ಪುರಿಗೆ ಹಾಪುಂಡು ಗೈಸ್ ಹೆಂಗ್ಲಡ ಚಿಟ್ಟೆಡು ಕುಲೋ ಒಂದು ಇಂಚಿನ ಮಸ್ತ್ ಬರ್ಸ ಬರೋದುಂಡು ಖುಷಿ ಹಾಪುಂಡು ಗೈಸ್ ತುಲೆ ಜಾಲೆಗೆ ಪೂರ ಟಲ್ಪರ್ ಪಾರ್ದಿರು ದಯಪಂಡ ಪಜೀರ್ ಬರ್ಪುಡತ್ತೆ ಇಂಚ ಕುಲೋ ಒಂದು ತಿನ್ನೋಡು ಸೋಗ ಹಾಪುಂಡು ಗೈಸ್ ಬಸ್ಸ ಬರೋದುಂಡು ಭಯಂಕರ ಕುಲೋ ಒಂದು ಚಿಟ್ಟೆಡು ಮಳೆ ಬಂತು ಮಳೆ ಬಂತು ಮಳೆ ಬಂತು ಮಳೆ ಬಂತು ಗೈಸ್ ಏಕಲ ಕಾರ್ ಚಂಡೆ ಅವನೊಂದು ಗೈಸ್ ಇತ್ತೆ ಗಂಟೆ ಒಂಜರಾಂಡು ಇತ್ತ ಒಣಸು ಕುಲ್ಯ ಸೋಯಾಬೀನ್ ಕಜ್ಪು ಬಲ್ಲೆ ತುಕ ಎಂಚಾತು ನನ್ನ హాయ్ గాయ్స్ ఇత గంటೆ 4 చాపల కుల్య మారి బిస్కెట్ల చాలా బస బరోండు మధ్య బొక్క బస్సగే బస్ ఉంటుద్లనేది బస బరోండు బస్ಸ ಬಂದಾಗ ಬೆಚ್ಚ ಬೆಚ್ಚ ಚಾಪಕ್ಕ ಬೈ ಇದೆ ಬಿಸ್ಕೆಟ್ ಮಾರಿ ಬಿಸ್ಕೆಟ್ಲ ಇಲ್ಲ ಇಂತ ಮೊತ್ತ ಇಂತ ಮೊತ್ತ ತಿನ್ನೋಡು ಸೋಗಾಪಿ ಅಂದು ಬಸ್ಸ ಅರ್ಧ ತಿನ್ನ ಬಿಸ್ಕೆಟ್ ಮಾರಿ ಬಿಸ್ಕೆಟ್ ತುಂಬ ಇದು ನಂಗೆ ತಿನ್ನೊಂದಿತ್ತ ಶಾಲೆ ಮತ್ತೆ ಭಯ ನಾನು ತಿನ್ನೊಂದು ಏತೆ ಸಮಯ ನಾನು 1 ವರ್ಷ ನಾನು ನೆಕ್ಸ್ಟ್ ಸಂಡೆ ಮಂತ್ರದ ಬುಲ್ಪಿಗೆ ಮಂತ್ರದ ಐನು ಬಿಸ್ಕೆಟ್ ಕೊಡಲ್ಲ ಐನು ಬಿಸ್ಕೆಟ್ ಗೈಸ್ ಬಸ್ ಉಂಟೊಂದಿಜ್ಜಿ ಬರೋಂದುಂಡು ಇತ್ತೆ ಗಂಟೆ ಏತಾಂಗುದು 4 ಗಂಟೆ ಅವನು ಬರ್ತಂಡೆ ಇನ್ನು ಎಂಕ್ಲೆ ವಾಕಿಂಗ್ ಪವರ್ ಆಯ್ತು ಬಸ್ ಉಂಡದೆ ಬಸ್ ಬರೋಂದುಂಡು ಮಧ್ಯಾಹ್ನ ಸ್ಟಾರ್ಟ್ ಆಯ್ತು ಬಸ್ ಉಂಟುದ್ನೇ ಬರೋಂದುಂಡು ಕಂಟಿನ್ಯೂಸ್ ನ್ಯೂಸಲ್ಲಿ ಪೂರ ಇತ್ತು ಅದು 23ಗೆ ಫುಲ್ ಬಸ್ ಉಂಡು ಮಧ್ಯಾಹ್ನ ಮುಟ್ಟ ಬರ್ತಿದ್ದೆ ಮಧ್ಯಾಹ್ನ ಬರ್ತಾನೆ ಬಸ್ ಸರಿ ಗೈಸ್ ಇನ್ನಿತ ಈ ವ್ಲಾಗ್ ನೀಡಗೆ ಏನು ಮಂತೊಂದಿಲ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಕ್ಲಾಕ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಕಮೆಂಟ್ ಶೇರ್ ಲೈಕ್ ಮರಪನ್ ಮಂತ್ರ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್